ಪೊಳಲಿ ಅಪ್ಪನ ಮೌಕ್ಯದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ 4ನೇ ವರ್ಷದ ಇತಿಹಾಸ ಪ್ರಸಿದ್ಧ ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನಕ್ಕೆ ದೀಪೋತ್ಸವ ಸಂಭ್ರಮದಿಂದ ನಡೆಯಿತು। 3 ದಿನಗಳ ಕಾಲ ನಡೆಯಲಿರುವ ದೀಪೋತ್ಸವ ಕಾರ್ಯಕ್ರಮಕ್ಕೆ ಮೊದಲನೇ ದಿನ ದೀಪಾವಳಿಯ ಪರ್ವಕಾಲದಲ್ಲಿ ಬಂಟ್ವಾಳ ಶಾಸಕ ರಾಜೇಶ್ ನಾಯ್ಕ್, ನಾರಾಯಣ್ ಭಟ್, ವೆಂಕಟೇಶ್ ನಾವಡ, ಪದ್ಮರಾಜ್, ಶರಣ್ ಪಂಪೇಲ್ ಮತ್ತಿತರರು ದೀಪ ಬೆಳಗಿಸಿ ಉದ್ಘಾಟಿಸಿ ದೀಪೋತ್ಸವಕ್ಕೆ ಚಾಲನೆ ನೀಡಲಾಯಿತು। ಸಹಸ್ರಾರು ಸಂಖ್ಯೆಯಲ್ಲಿ ಭಕ್ತಾದಿಗಳು ದೇವಸ್ಥಾನಕ್ಕೆ ಈ ಸಂದರ್ಭದಲ್ಲಿ ಆಗಮಿಸಿದ್ರು। ಬಳಿಕ ನೆರೆದ ಭಕ್ತಾದಿಗಳು ದೇವಸ್ಥಾನದಲ್ಲಿ ತುಪ್ಪ ಹಾಕಿದ ಹಣತೆಗೆ ಬೆಳಕು ಪ್ರಜ್ವಲಿಸಿ ಮಾಡಲಾಯಿತು। ಪುರಲ್ ದಪ್ಪೆಗೆ ಸಾಷ್ಟಾಂಗ ಅಡ್ಡಬುರೊಂದು ಇನಿ ನಮ್ಮ ದೀಪಾವಳಿದ ಶುಭ ದಿನ ತಾನಿ ಪುರಲ್ ದಪ್ಪೆನ ಸನ್ನಿಧಾನಡು ಇಡೀ ದೇವೇರ್ನ ಸುತ್ತಮುತ್ತ ತುಪ್ಪದ ದೀಪನು ಪೊತ್ತವಂದು ಸುಮಾರು 4 ವರ್ಷದ ನಿರಂತರವಾದ ಅಪ್ಪೆನ ಜೋಕ್ಲಾಯಂಚಿನ ಪುರಲ್ ದಪ್ಪೆನ ಮೋಕ್ಯದ ಬೊಲ್ಲಿಲು ಬಕ್ಕ ಪೊಳಲಿ ಟೈಗರ್ಸ್ ಮೊಕಲ ನೇತೃತ್ವಡು ಅಂಜನೆ ಪುರಲ್ಡೆ ಅಪ್ಪನ ಸೇವೆ ಮಲ್ಪನಂಚಿನ ಸಂತು ಮೊಕಲ ನೇತೃ ಪಾತೆರೆಗ್ಲ ಪರ್ಬದ ಶುಭಾಶಯನ ಬರೊಂದು ಇನ್ನಿತ್ತ ಪರ್ಬದ ದಿನ ತಾಂಡಿ ಪುರಾಲ್ದ ಈ ಕ್ಷೇತ್ರಡು ಪುರಾಲ್ದ ಅಪ್ಪನ ಮೋಕ್ಯದ ಬೊಳ್ಳಿಲು ಪನ್ಪುನಂಜಿನ ಸಂಘಟ ದೈವ ಉಲಾಯಿಪೋಯಿನ ಸಂದರ್ಭಡು ದೇವಸ್ಥಾನಡಿ ಮಲ್ಲ ರಂಗಪೂಜೆಲ ಉಂಡು ಆ ರಂಗಪೂಜೆದ ಸಂದರ್ಭಡು ಈ ನಡಪುನಂಚಿನ ಈ ಜವಣಿನ ಕಾರ್ಯಕ್ರಮ ಕರೆನ 4 ವರ್ಷದಿಂದ ಯಶಸ್ವಿಯಾದ ನಡತಂದು ನನಾತ್ ಅಕ್ಲಿಗೆ ದೇವರ ಶಕ್ತಿ ಗೊತ್ತಿದ್ದಾడు ಆಂಡ ಇದಕ್ಕೆ ಈ ನಮ್ಮ ಈ ಸಂಸ್ಥೆದಕ್ಕಲು 4 ವರ್ಷದಿಂಚ ಭಾರಿ ಒಂಜಿ ದೇವಂಡ ಎಂಕ್ಲು ತೂಯೊಂದಿಲ್ಲ ದುಂಬು ಈ ದೀಪಾವಳಿಗೆ ನಮ್ಮ ಇಲ್ಲಾಲ ಉತ್ಸವ ಆಚರಣೆ ಮಲ್ತೊಂದಿಲ್ಲ ದೇವಸ್ಥಾನಕ್ಕೆ ಬತ್ತು ಬೋಪೇರು ಮುಕ್ಕಲು ಪ್ರತಿ ವರ್ಷಲ ಪುರಾಲ್ಡು ನಮ್ಮ ಪೊಳಲಿ ದೇವಸ್ಥಾನ ಬಂಡ ದುಂಬುಡು ದಿಂಚಲ ಎಂಕಲು ಪುಟ್ನಡು ದುಂಬುಲ ಪುರಾಲ ಬಂಡ ಪಿಲಿಕ್ ಬಾರಿ ಪ್ರಸಿದ್ಧಿ ಪುರಾಲ್ದ ಪಿಲಿ ಬಂಡ ಅವು ಅಪ್ಪೆಗೆ ಬಾರಿ ಒಂಜಿ ಪ್ರೀತಿದ ಒಂಜಿ ಸೇವೆ ಆ ಸೇವೆನು ಮುಕ್ಕಲು ಮಲ್ತದು ನೆಟ್ಟು ಆಯ್ನ ದಾಲ ಒಂಜಿ